Ranganna ಓ ರಂಗಣ್ಣ ರಂಗಣ್ಣ ನಮ್ಮಡ ಬಾತೆ ಈ ರಂಜಿ ಬತ್ತಿದ್ದು ಪಾತೆರೆ ಮೇರೆ ಸರ್ತ ಉಂಟು ನಿಂಗೆ ಗೊತ್ತಾಪುನ. ನಮಸ್ಕಾರ ಬಕ್ಕ ನಮಸ್ಕಾರ ದಾಮಣ್ಣ ಒಂಜಿ ಮಲ್ಲಾಕ್ಲೇಗ್ ಪ್ರಾಯದಾಕ್ಲೇಗ್ ನಮಸ್ಕಾರ ಕೊರ್ಪುನ ಕ್ರಮ ಇಜ್ಜತೆ ಮಲ್ಲಾಕ್ಲೇ ಕೊರ್ದಾವಡು ಬೊಕ್ಕ ಎಲ್ಲಿ ಹಾಕುಲು ಮಲ್ಲತ್ತು ಯಾನ್ ಏಪ ಪಂತೆ ಇಡ ಏಪ ಯಾನ್ ಪಂದು ಬಂದು ಎಂಕ್ ಸಾಕಾಣಿ ಎನ್ನೊಂಜಿ ಎನ್ನೊಂಜಿ ಬೇರಮಂತ ಬಿಡ್ಲೆ ದಾಮನ ಎಂಕ್ ಸಾ ಎಂಕ್ ಸಾಕೋ ಸಾಕಾಣಿ ಪ್ರಾಯ ಒಂದು ಮುಲು ಇರು ಇನಿ ಬರ್ಪೆ ಎಲ್ಲ ಬರ್ಪೆ ಅಂದು ನನ್ನಲ್ಲ ಇರ್ನ ಸುದ್ದಿ ತೋಜಿ they ಯಾನ್ ಬರಿಯರ ಬಂಡ ಮುರಾನ್ ಇಂಚಿಪ ಮುಟ್ಟ ಸಾಧಾರಣ ಒಂಜಿ ಒಂಜಿ ವಾರ ಮುಟ್ಟ ಇಜ್ಜಾನೆ ಯಾನ್ ತಿರುಪತಿಗೆ ಓದಿತ್ತೆ ಅಂಚ ಬಣ್ಣಗತ ಕಡೆಸನೆ ದಾನೆ ತುವೇರೆ ದಾನೆ ಇಜ್ಜಾರು ಇರು ಯಾನ್ ಮುರಾನಿ ಕರ್ಣವಾರ ತಿರುಪತಿ ಬೋದಿತ್ತೆ ದೇವಸ್ಥಾನ ಪೂರ ಕುಟುಂಬದಾಗಲು ಮತ್ತೆ ಪೋಯಿನಿಂಗ್ಲು ಒಟ್ಟುಗು ಅಂಚ ಒಂಜಿ ವಾರ ಇಜ್ಜಾನೆ ಊರುಡು ಅಂಚ ಬೊಕ ಕೋಡ ಅಂಚ ಓಲಿತ್ತಾರೆ ತಮ್ಮ ನೀರು ದಾನೆ ತುವೇರಜ್ಜಿ ಕಣ್ಣಗರೆಕ್ ತೋಜ್ಜಾರು ಮನ್ಪೇನಿ ಒಂಡಿ ಪನ ಇತ್ತನತ ಕಾಸುದಂತೆ ಸಮಸ್ಯೆ ಇತ್ತನತ ಅಂಚ ಕುಟುಂಬದಲ್ಪ ಓ ಅಂದಾಜಾನ್ ಈ ಪನವುದ ಮುಡಿಪುದ ಪನವು ಮುಟ್ಟರ ಬಲ್ಲಿ ಅವು ಮುಟ್ಟು ನೀರು ಪರಿಹಾರಕ್ಕೂ ತಿರುಪತಿಗೆ ಬೋಡು ಬೊಕ್ಕ ತಿರುಪತಿ ಪೋದೀರ ಅಡ್ಡಪೂರ್ಣ ದೇವರಿಗೆ ಅವು ಅಡಗೆ ಸಂದುನು ಪರಕ್ಕೆ ಸಂದಿಲಕ್ಕ ದೇವರಿಗೆ ನಾನರ ಪೋಪೆ ಗೊತ್ತಾಂಡಿ ಯಾನು ಪನ್ನ ಯಾನು ಈರು ಈರು ಪಣ್ಣ ನೆನೆಪುಂಡು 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 ಬಕ್ಕದಾನೆ ಯಾನು ಜನ ಲೆತೊಂದು ಬೈದೆ ಎಂಚ ಜನ ಲೆತೊಂದು ಬೈದೆ ಇತ್ತ ಲೆತ್ತೊಂದು ಬೈ ಲೆತ್ತೊಂದೇ ಬೈದೆ ಇದಕ್ಕೆ ಆಪುಂಡ ದಾನ ಅಂತೆ ಪುಲೈ ಲೆತ್ತೊಂದು ಬೈ ಈರು ಬೊಕ್ಕ ಉಲೈ ಹೊರ ನೀರಿಂಚಿ ಬತ್ತದಾಂಡು ಹೊಲ ನಾಯಿ ಮೀನು ಇತ್ತಿಂದ ನಾಯಿ ತಿನ್ನ ತುಚ್ಚು ನತ್ತಿ ಅಂದ ಐಗಿದ್ದ ಯಾರು ಬರ್ತದೆ ತುಚ್ಚು ನೆನ್ಕು ತುಚ್ಚಿಯ ಅಂದ ಈರನ್ನೆಲ್ಲ ತಿನ್ನೋಲ್ಲ ಬಾರಿ ಹೀರೆ ಗುರ್ತು ಉಂಡಾಯ್ತಾ ಎಂಕ್ ಗೊತ್ತು ಜೊತೆ ಯಾವ ಬೇರೆ ಪ್ರಪಂಚ ಮಾತಾಡ ಆರು ತುಚ್ಚು ಯಾನು ಬಣ್ಣ ಜನ ಬೇರೆ ರಾಜಣ್ಯ ರಾಜಣ್ಯ ಛೇ ತುವೇರೆ ಇಲ್ಲ ತೋಜೇರು ಪುದರ್ ಪ್ರಾಯದಕ್ಕಲ್ಲ. ನಮಸ್ಕಾರ ಭೋಜನ್ನಿ ಒಲ್ತ ಭೋಜನ್ನಿ ಅದೇ ಪಾತ್ರೆ ಕೈಯ ಕೂಡ ಉಣ್ಕಂಗ ಆತ್ಮಂಗ ಭೋಜನ್ ಭೋಜನ್ನಿ ಒಲ್ಪಾರ್ದು ರಾಜಣ್ಯ ರಾಜಣ್ಯ ಒಲ್ಪಾರ್ದು ಬತ್ತೀರಿ. ನಮಸ್ಕಾರ ಅಂದು ಕ್ರಮ ಅಲ್ಲ ಬತ್ತಿಲಕ್ಕನಿಗೆ ನಮಸ್ಕಾರ. ಈ ಲವ್ಲ ದಾಮ ಬತ್ತಿದ ಸರ್ತ ಮುಂತವನ್ನ ತಂದ ಒಂಜಿ ಮಲ್ಲಕ್ಲಿಗೆ ಮರ್ಯಾದೆ ಅಂಚ ಕೊಡೋದು ಗೊತ್ತು. ನಮಸ್ಕಾರ ಪಂತೆ ರಾಜಣ್ಯ ಇರು ಪಂತರ ನೀರೇ ಗೊತ್ತುಂಡತ ಗೊತ್ತು ಮಲ್ಲಿ ಅಂದು ಒಲ್ಪದ ಜನ ಪದವುದ ಅಂದ ಮಡಿಕೇರಿ ಇರ್ತು ಇಡೇ ಮುಟ್ಟ ನಾಡೊಂದು ಮಡಿಕೇರಿ ಕುಂತಾಯಿನಿಟ್ಟ ಸೀತಾಂಚಿ ಭಾಗವಂಡಲ ಮುಂಜ ಎಂಚಿನ ಅರ್ಧ ಮಡಿ ಅರಕೇಂದಿ ಸುಳ್ಯ ಪದವು ಮಡಿಕೇರಿ ದತ್ತ ಮಡಿಕೇರಿ ಸುಳ್ಯ ಪದ ಕುಶಾಲನಗರ ಸರಿ ನಿಖಲೇನ ಗಾಡಿ ಉಳ್ಳ ಆ ಜನ ಖುಷಿ ಉಂಟು ತಿರ್ಗಾದು ಪೋಪಿದ್ದಿ ಕುಶಾಲನಗರ ಯಾರು ನಮ್ಮೆ ಎನ್ನ ಅಮ್ಮೇರು ಅಮ್ಮೇರ್ಲ ಬೈತೀರಾ ಅಮ್ಮೇರು ಅಮ್ಮೇರು ಇತ್ತೇರಿ ಮುರಾಣಿ ಬಿಟ್ರೆ ಇತ್ತೇರಿ ಬೊಕ್ಕಾರ ತೀರಿಯರಿಂದ ಸುದ್ದಿ ಬೊಕ್ಕ ಇಂಚಿನ ಅಮ್ಮೆ ಮಗಕ್ಕೆ ತುಂಬ ಗಲಾಟೆ ಆದಿತ್ತು ನಿಗೆಪ್ಪ ಬೊಕ್ಕ ವಿಷಯ ಗೊತ್ತಿಜ್ಜಿ ಏರ್ ನಮ್ಮೇರು ಏರ್ನಾತ ಎನ್ನ ತಾರ್ಗೆ ನಿನ್ನ ಅಮ್ಮೇರು ಬೈದೇರಾ ಹೌದು ಹೌದಾನೆ ಅಮ್ಮೇರು ದೂರ ಬೈನಿ ಅಮ್ಮೇರು ಕಾವೂರು ಬೈನಿ ಅಂದ ಕಾವೂರು ಡೇರುಲೇರಿಗೆ ನೆಗ್ಗೇನವಾಗಿ ಅವಲೇ ಅಂಗಾಡಿ ಮಾರು ಅಂದ ಬಂಗುಡೆ ಮಾರುವಂದು ಅವಲೇ ಇದೇಲೆ ಅಮ್ಮೇರಿಂಚ ಪೊಣ್ಣುಲ ಇಂಚಾನೆ ಪೋ ಎಂಗಿತ್ತೆ ದೆಟ್ಟು ಒಂಜನೆ ಪೀಕದ ಆ ಕಡೆ ದಾನೆ ಅರೆ ದಾದ ಅಂಚ ಪಾತಿರ್ನ ಕೆಬಿಗೇನು ಜಿ ಕೆಬಿಗೇನು ಇಂದು ತಾಮು ವಿಷಯ ಮಾತ ಪಂತ ವಿಷಯ ಮಾತ ಯಾನಾನಿ ತೂಪವನ ಮಾತ ತೂಪ ದಾತ ಪೂರ ವಿಷಯ ಪಾತಿರ್ಲಿ ಈ ನಿಗಲಿಗಳು ಪಾತಿರು ಕಿಚ್ಚುವಲ್ಲ ಎನ್ನ ಬಗ್ಗೆ ಪಂತ ಪಂತ ಎನ್ನ ಬಗ್ಗೆ ಪೂರ ಪೂರ ವಿಷಯ ಯಾನು ಸತ್ಯ ಅನ್ಪೆ ಭೋಜಣ್ಣ ಈರು ಏತೋ ಕಡೆಗೆ ಪೋದುಪ್ಪರ್ ಅಂತಪ್ಪ ಎಂಕ್ ಸುಮಾರು ನಾಡ್ದೆ ಯಾನ್ ನಾಡಂದದು ಜಾಗುಪ್ಪ ಅಂತ ಗೊತ್ತುಂಡೆ ಓಕೆ ಎಂಗ್ಲಿಗೆ ಇಷ್ಟ ಅವಡತೆ ಅಂದ ಅಡ್ಡೆ ಕಡೆಗೆ ಪೋತಿನ ಬಾಕಿದ ಪುಣ್ಯ ಇರ್ನ ಖುಷಿ ರಡ್ಡೆ ಕಡೆ ಕಂಡಲ್ಲ ಪೋದಿಡೆ ಬತ್ತ ಅತ್ತ ಧೈರ್ಯ ಉಂಡು ಅರ್ನ ಧೈರ್ಯ ಉಂಡು ದಾಮಣ್ಣನ ಅಲ್ಲ ಅವು ಇರ್ನ ಧೈರ್ಯಕ್ಕೆ ಎನ್ನ ಧೈರ್ಯ ಬಾತಿರ್ನ ಅವು ಎಂಕ್ ಸಂತೋಷ ಅತ್ತಿ ಇತ್ತೆ ಭೋಜಣ್ಣ ಓ ಈರಿಡೆ ಬತ್ತಾರ ಭೋಜಣ್ಣ ಏರಿ ರಾಜ ಉಂತಾಯಿನದೇ ಐಟಾಂಡ್ಲ ಪೋತು ಅತ್ತ ಗಡಿ ಗಡಿ ಐನು ಉಂತಾವ್ದು ಸರಿ ಚಿನ್ನ ಕೆಲವುದೇನು ಸರಿ ಮಲ್ಪರ ಆಪುನ ಮಾತ್ರ ಮುಟ್ಟೋಡು ದಿನ ಮುಟ್ರೆ ಐತೆ ಅಲ್ಲಿ ಅವು ಸರಿ ಕಟ್ಟ ಅಣ್ಣ ಮಾತ್ರ ನಮ್ಮ ತುಂಬುவோಡು ಸರಿ ಕಟ್ಟ ನಮ್ಮ ಗುರ್ತು ಕೋಲಿ ಪಕ್ಕ ಅವು ಉಪ್ಪು ನಿಶ ಒಂದು ಈರು ಹೊರ ತೂಂಡ ತೂ ಒಂದು ಉಪ್ಪು ಕಂದಿ ಅಂತ ಈರೆ ಈರೇನು ಮೆಚ್ಚೋಡಿ ಈರ ಅಂಚಿನ ಮತ್ತ ನಾಡ್ದಾರತ್ತ ಈರೆ ಈರು ನಾಡ್ದು ಎಂಕ್ಲೆ ಕೊರ್ನ ವಿಶೇಷ ವಿಶೇಷ ಬಂಡ ಮಾತೆಲ್ಲ ಬತ್ತು ತೂದು ಅನ್ಕು ನಂಗೆ ಕೆಬಿ ಬಾರಿ ಬರ್ಲು ಮೇರೆ ಅದು ದುಜವನ್ನ ದಾಮು ದಾಮು ಆ ಬಂಡಿಜಾನೆ ಮೇಡ ಬಂತ ಕೆಬಿ ಕೆಬಿ ಬಾರಿ ಬರ್ಲು ತುನ್ನ ಅಂದ ಅವು ಕೆಬಿತ್ತ ಪೀರಡೊಂಜಿ ಕಪ್ಪುದ ಮಚ್ಚಲ ಬೇತೆ ಅಂದ ಅವು ಇಂಚ ಉಪ್ಪುಜಿಗೆ ಎಡ್ಡವು ದಾದ ಗೊತ್ತಂಡೆ ಆನು ಜೋಕ್ಲೆಗೆ ಬಲತ ಬುಡೆಟ್ ಮಚ್ಚೆ ಪರಲ್ಲಿಗೆ ಅಂಚ ಮಾತ ಎಂಚಿನ ಕ್ರಮ ಅಲ್ಲ ಆನ ಜೋಕ್ಲೆಗೆ ದಟ್ಟ ಬುದಿಟ್ಟು ಮಜಪ್ಪು ಅವು ನಮಕ್ ಅವುಲ ಗೊತ್ತು ಒಟ್ಟು ಪೋಪನ ಆನಲೇಗ ಮಾತ್ರ ದಟ್ಟ ಬುಡಿಟ್ಟು ಆನ್ ನೆಕ್ ಪೊಣ್ಣು ನೆತ್ತ ಸಮ ನಿಕ್ಲು ಈರು ಪುತ್ತೂರು ದೇಶ ಮಾತೇಳಿ ಆ ಜನ ಬೊಳ್ಳುವರು ಅಂಚುಗಳು ಅತ್ತೆ பொண்ணன அம்மேர் ನೆನಪುದಿಲ್ಲ ಯಾನ್ ಅಂಜಿ ಪನ್ಪೆ ಇತ್ತ ಲೆತ್ತೊಂದು ಬತ್ತೀನಿ ರೀ ಅಂದ್ ಗೊತ್ತುಂಡು ಎಂಗ್ ಯಾಲ್ನಡಲ ಮಂಗತ್ತೆ ಎಂಕ್ಲ ದುಂಬುಗಣೆರ ಗೊತ್ತುಂಡು ಈರ್ಲ ಆರ್ಲ ಪಾತೆ ದೆತ್ತಿ ಏನಾನು ಇಪ್ಪೆರೆ ನಡುಟ್ಟು ಪಾತೆರ್ನ ಜಾಗ್ರತೆ ದಾಮ ಯಾನ್ ಬಾರಿ ಬಂಗೋಡು ಬರಿ ಬತ್ತಿನ ಕೆಬಿತ ಬಂಡೆನ ಕಣ್ಣು ತೋಡು ನಿಂಚ ಪೊಂಗುಲ ಪೊಂಗುಲ ಬಿದೇ ಬತ್ತಿಲ್ಲ ಮೊಲ್ಲ ಕಣ್ಣು ಬಿದೇ ಬತ್ತಿಲಕ ತೋಜುನು ಬಿದೇ ಇಜ್ಜತ ಲಕ್ಷಣ ಹಾ ಲಕ್ಷಣ ಪೊಂಗ್ಲ ಮೊಂಗ್ಲ ಅದು ಮಲ್ಲ ಮಲ್ಲಗನ್ ಬೊಕ್ಕ ಕುಟಂಜಿ ಬಾರಿ ಸಂತೋಷ ಆಗುನಂಡ ಇಂಚಂಜಿ ಕೈಟ್ ಕಾಲು ಇಂಚ ಮಂತ ನಾಂಡೀರ್ ಮಂಡೆ ಇಂಚನಿ ಅತ್ತ ಶ್ಯಾ ಆತ ಬರ್ಲು ಒರ ಮಂಡೆ ಆಡರ ಸುರು ಮಲ್ತಲ್ದ ಬೊಕ್ಕ ಇಂಚನೆ ಅಂದ ಓಯ್ ನೀರಂಜಿ ಆವಲಿ ಮಾರೆ போது போது ಯಾನ್ ಎಣ್ಣಿನ ಹಿಡಿದು ಮಲ್ಲ ನಿರೀಕ್ಷೆದ ಎಂಕ ಮಲ್ತು ಕೊರಿಯಾರೆ ಯಾನೆ ಅವು ಮಂಡೆ ಬಂದಾನತ್ತ I ಕೊಂತ ಪೊರ್ಲು ಹೆಚ್ಚರಿಂದು ಒಂಜಿ ಎಲ್ಲಿಯ ಮಣಿಲ ಕಟ್ಟಿದೆ ಕೆಕ್ಕಿಲಿ ಅಂದ ಶಬ್ದ ಶಬ್ದ ಕಂಡ ಬೋಡು ಬೋಡು ಇಲ್ಲ ರಂಚಿಂಚಿ ಪನಗ ಜೈನ್ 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 ನಮ್ಮೈತೆ ಓರೋರ ನಮ್ಮ ಉಲಾಯಿಪುನಗ ಪಾತ್ರ ದೆಕ್ಕುವ ಅಪ್ಪ ಕಾಲು ಓಲುಲ್ಲ ಗೊತ್ತಾಪು ಜತ ಮಣಿ ಆಡೋಣ ಗೊತ್ತು ನಿತ್ತ ಉಲಾಯಿಪುನಗ ಓಲುಲ್ಲ ನಿಂಗೆ ಗೊತ್ತಾಪು ಜತ ಅಪ್ಪಗ ಶಬ್ದ ನಾಗ ಬೋಡ ಐಕ್ ಕಟ್ಟದಿನ ಜಾಲ ಅಡಿತೊಂದಿತ್ತಂಡ ಉಲಾಯಿ ಅಡಿತೊಂದು ಪುರ ಇತ್ತಂಡ ಐಕತ್ತು ಜಾಲ ಅಡಿತೊಂದಿತ್ತಂಡ ಉಲಾಯಿ ಬಾಜನ್ ದೆಕ್ಕೊಂದಿತ್ತಂಡ ಐಕ್ ಐಕ್ ಗೊತ್ತಣ್ಣ ಅಂಚ ಕಟ್ಟದೆ ಬೊಕ್ಕ ಹೊರ ಕಾಂಡ ಇಲ್ಲಾರ್ದು ಬಿದೈ ಪೋಂಡ ಕತ್ತಲ ತಂದ ಉಲೈ ಬರೆ ಅವನ್ ವಿಶೇಷ ಯಾನಕ್ಕೊಂದು ಗುಡುಡುಂದಿಜ್ಜಿ ಆಲೆ ಕಾಂಡಲಕ್ಕೊಂದು ಸೀದಾ ಹೋಗುನು ಅಂದ ಓಡೆಂದು ಯಾನ್ ಕೇನು ಲಜ್ಜಿ ಅಲ್ಪ ಅನ್ಪುಲ್ನೆ ಬಣ್ಣಗೆ ತೋರ್ತಾಪುಡು ಸಾಧಾರಣ ಕತ್ತಲತ್ತಲ ಅವೇಂಚ ಬುಕ್ಕಾಂಡಲ ಬರ್ಪುನು ಅವು ಅವೇಂಕ ಸಂತೋಷದಾದ ಗೊತ್ತಲ್ಲ ಏತೇ ಕಡೆಸಡು ಇಲ್ಲಡು ಬರ್ಪೋಲಿ ಅದು ಬರೋಡಪ್ಪ ಇಲ್ಲಡೆ ಬರೋಡೆ ಇಲ್ಲಡೆ ಬರ್ಪ ಇಲ್ಲಡೆ ಬರೋದು ಒಂಜಿ ಪುಣ್ಯ ನೇ ಭೋಜನ್ನ ಮುರಾಣಿ ಧ್ವನಿ ಪುದಾರಿ ಬದಲಾಪುಣಂದ ಜಿಜ್ಜಿ ಇಂದು ಮುರಾಣಿ ತೂಪ್ಯಾನ್ ರಡ್ಡು ದಿನ ಇಜ್ಜಲ್ ಅದು ಪೋಟಿಚ್ಚಿ ಪೋಟಿಚ್ಚಿ ರಡ್ಡು ದಿನ ಇಜ್ಜಲ್ ಅಂದ ಮೂಜಿನ ದಿನ ಕಾಂಡೆ ಬರೋದಿಲ್ಲ ಅಮ್ಮ ಇದು ಏರ್ನ ವಿಷಯ ಪಾತ್ರ ಪುಲ್ಲೆ ಗಂಡೆ ತುಪ್ಪೆ ಪುಲ್ಲೆ ಗಂಡೆ ನಾನು ದೂರ ಹೋಗ್ತೀನಿ ಗಂಡೆ ದೂರ ಹೋಗ್ತೀನಿ ಏನ್ ಪೋಯಿನ ಬೆಲೆ ಆನಂದ ಇಚ್ಚನಿ ಏತೇ ನೆರಡು ಯಾನ್ ನಿಂಗೆ ಕೋಪ ಆಗ್ತೀನಿ ನಾನೇ ಬಂದು ಬರ್ತಾನೆ ಏಳಗೆಂದು ಹೋಗುನು ಮೊಗಲ ಅಮ್ಮೆ ಮಗಲ್ಲ ಸಂಬಂಧ ಅವಲಿ ಮಾತೆಕ್ಲ ಇಂಚೆನೆ ಮಲ್ಪುನೊಂದಾಂಡ ಮತ್ಮೆ ಐನ ಹಿಡಿದು ಎಂಚ ಉಪ್ಪು ಮಂಡೆ ಅವಲತ್ತಿ ಮುರಾಣಿ ರಡ್ಡು ದಿನ ಎತ್ತಿಜಲ್ಲ ಐದು ದುಂಬುದ ನಿಂಗೆ ನೆನಪಿಜ್ಜಿ ಅಂದ ಕಾಂಡೆ ಪೋತಲ್ ಕತ್ತಲಾಂಡಲ ತೋಜಿಜಾರೆ ಮೇರೆ ಕತ್ತಲಾಂಡ ಈರೇಗಿಂದ ಏರೇಗಲ ತೋಜಿ ಅತ್ತು ಮೋಳು ಪೋತಿನಾಲ್ ಬರ್ಪುನ ತೋಜಾಲ ಅಂದು ಬರ್ಪುನ ತೋಜಾಲ ತೋಜಾಲ ಏನು ಓಡೆ ಇಂಕ್ ಮಂಡೆ ಹೆಚ್ಚಾವ್ರೆ ಸುರುವಾಣ ಏ ಬರ್ಪಲತ್ತ ಕತ್ತಲನಾಗ ಕೊಂತೆ ಪೊರ್ತು ತೂಪೆ ದೂರಡು ಸಾಯ್ಬೇರ್ನೊಟ್ಟಿಗೆ ಬರೋದಿಲ್ಲ ರಾಮಣ್ಣ ಬರ್ಪೇನು ಪಾತ್ರ ಒಂದು ಒಯ್ತ ವಿಷಯ ಅಂದ್ರೆ ಹಂಗೆ ಅಂದಾಜಾಗಿ ಬೊಕ ಸಾಯ್ಬೇರ್ ನಾಡು ಮುಟ್ಟ ಪೋಪುನ ನನ್ನ ಬೊಕ ಎನ್ನೋಟು ಕೊರ ಕೊಡೋರದ ಓ ದೇವರೇ ಎಂಕುಂದಿತ್ತ ದಾದನೋ ದೆಟ್ಟ ಅಂಚಿಂಚ ಅಂಚಿಂಚ ತಾವು ಇಲ್ಲೇ ಅಂಚಿಂಚುಂಡು ಮುಂತನೆ ಪಾತರ ಆಯ್ತಾ ವಾಸು ಸರಿ ಆಯ್ತಾ ವಾಸು ಸರಿ ಅದೇ ಸಾಯ್ಬೇರೊಟ್ಟಿಗೆ ಬೈದಲ್ ಸಾಯ್ಬೇರೊಟ್ಟಿಗೆ ಬೈದಲ್ ಫೋನಾಗ ಪೋತಲ್ಲ ಪೋತಲ್ ಬಹುಶಃ ಆರೆಲೆ ತಂದು ಕೊಂತೆರ ಅವು ಹೆಂಗ್ ಗೊತ್ತಿತ್ತು ಅವು ಅವು ಈರ ಅಮ್ಮೆ ಅದು ಪುಟ್ಟದು ಸೈದಾರ ಅಂದಿ ಯಾನಿತ್ತ ಪಗ ಇತ ಬೈದಲ ಬೈದಲ್ ಬೈದಲ್ ಪೋಯ್ನಾಲ್ ಬೈದಲ ಪೋಯ್ನಾಲ್ ಬೈದಲ್ ಯಾನ್ ಸತ್ಯ ಅನ್ಪ ಹೆಂಗ್ ಪೋಯ್ನಾಲ ಗೊತ್ತಿತ್ತು ಬೈದಲ್ ಮನದನಿ ಬೊಲ್ಪುಗಿತ್ತಲ್ಲ ಈರ್ಲಾಕನಾಗ ಮನದನಿ ಬೊಲ್ಪುಗಿತ್ತಲ್ಲ ಮನದನಿ ಬೈದಲ್ ಅಂದೆ ಕುಟ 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 ಬೋದು ಬೈದಲ್ ಅಂದೆ ಅವತ್ತು ಬೊಕ್ಕೊಂಜಿ ಬಾರಿ ವಿಶೇಷ ವಂಡ ಈರ್ ಎದ್ದುಡು ಬೋದು ಎಂಚಿನಲ ಪಾತಿರ್ಲ ಎಂಚಿನಲ ಮನ್ಪ್ಲಿ ಮನಿಪ್ಪಲ್ ಈತಿ ಪಿರೌಡು ಪೋಯರು ವೈದ್ಯ ಮಾತ ದಲ್ಲಾಲಿ ಮಲ್ಪುವಾರು ಆರ್ ಈತ್ ಬರ್ತು ಪಂಚಿನಲ್ಲ ಪೆತ್ತದ ವಿಷಯ ನಿಗಲು ಬೋದು ಬೋದು ಪೆತ್ತನ್ ಮದ್ಮೆ ಅಲ್ಪರಲೆ ತಂಬಾಯ್ತು ಪಿರೌಡು ಬೋಂಡ ಪೆತ್ತನ್ ಹೆಂಗ್ ಮದ್ಮೆ ಅಲ್ಪರ ಕೊರಡು ನನ್ನ ಬೋರಿದೆ ಅರೆ ಕೋರಿದ ವಿಷಯ ಬಾತಿರಂದುಲ್ಲೇ ಕೋರಿ ಅತ್ತಿ ಓ ದೇವರೇ ಅದನ್ನ ಇಂಜಿನ ಬಾತಿರ್ ಒಂತಲೆ ವಿಷಯ ಅಂಕಿತ ಗೊತ್ತಾಂಡ ಅರ್ಧ ಮೂಜಿನ ಅಲ್ಲಿ ಪೆತ್ತಲ್ಲ ಅರ್ನ ಬುಡದಿ ತೀರು ಬೈಬೇಕ ಸಾಂಕ್ಯರ ಬಂಗಾಪಡ ಇನ್ನೊಂದು ಕೊರ್ಕ ಮಾರ ಇಯರ್ಲಿ ಇತ್ತಂಡ ಪಣ್ಣ ಒಂದಿತ್ತೇರು ಯಾನ್ ಆ ಒಂದು ಒಂದಿತ್ತೆ ಐಕ್ಯ ನಾನು ತೋಜಾದಿನ ಆಹಾ ಯಾನಿತ್ತ ಆರೆಗ್ ಮಗಲ್ಲುಂಡು ಈರೆಗ್ ಪೊಣ್ಣು ನಾಡಿರ ಬತ್ತಂಡ ಅರೆ ಗೊತ್ತು ಜತ ಯಾನ್ ಪಣ್ಣಗ ಲೆತ ಬೈದೆ ಬಣ್ಣಗ ಆರೆಂಚೆನ್ನೀರು ಇಂದು ಬಹುಶಃ ಪೆತ್ತನು ಕೊಣೆಯಾರೆಂದೇ ಬತ್ತೀನಿ ಅಂತ ಇನ್ನೂ ವಿಷಯ ಬಾತಿರ್ ನಾನು ಏರಡ ಬಾತೇರ ಇದ್ದೀನಿ ಪಾತೆರ ನಿನ್ನ ತೀರುವೈ ನಮ್ಮೇರ್ ನಾಜೊಂಡು ನಡ್ಡುಟ್ಟು ಎಡ್ಡೆ ಆಪುನ ಅಪ್ಪುನಾಗ ನಡ್ಡುಟ್ಟು ಬಾತೇರು ನಿಕ್ಲಾಗ ದಿಕ್ಕುನ ಕೂಡ ಕೂಡ ಬೆತ್ತ ಬತ್ತನೆ ಅವ್ವ ಅಂದ ಯಾನ್ ಬೊಕ್ಕಲ ದಯ ಇತ್ತ ಈತ ಗಡಿ ಬಿಡಿದ ಅಂತಂದ್ರೆ ಗೊತ್ತಲ್ಲ ಈಗಿನಪ್ಪ ಬೆತ್ತ ಹಾಕಿ ಹಿಡಿದು ಹೋಗ್ಬಿಡುತ್ತೆ ಪೇರದ ಸಮಸ್ಯೆ ಅಂದು ಪೇರದ ಸಮಸ್ಯೆ ಬೆತ್ತದ ಯಾನ್ ವರಿಯಪ್ಪನ ತಿಲ್ಲಾಡು ಎಂಕ್ ಬೊರಿಯರ ಆಲುಪ್ಪುನಾಗ ಹಾಲು ಬೊರಿಯೊಂದಿತ್ತಲ್ ಇತ್ತ ಯಾನ್ ಎಂಕ್ ಆಪುನ ಪ್ರಾಯಾನತ ಅಂಚ ಏರೆಗಾನಲ್ಲ ಪೆತ್ತನು ಕೊರ್ಕ ಇತ್ತೆ ಪೇರು ಬೊರಿಯರ ಅಂದಂಗ ಪೇರು ಓಡೆ ಕೊಣಪ್ಪಾರ ನಿಗ್ಲಿ ಓವೇನಿ ಪೇರು ಪೇರು ಅಂದ ಐನು ಓಡೆ ಕೊಣಪ್ಪುನಿ ಪೆತ್ತ ಕೊಣಪ್ಪು ಜಂಕುಲೆ ಕೊನೋಡು ಪೇರನು ಬೊರಿದು ಓಡೆ ಕೊಣಪ್ಪಾರಿಂದ ಅಂಗಡಿ ಬಲಬಾರ್ದು ಬೊರಿಂದ ದೊಂಕೋಲ್ ಬೀರ ಐಕ್ ಕ್ರಮ ಉಂಡು ಚೆಂಬು ಬತ್ತ ಒಂದು ಬೋದು ನೀರು ತಲ್ತು ನೀರು ಸರ್ತ ಉಂತಲೆ ಇರಾಗಿತ್ತ ದೊಂಕುವೆ ಮುಲ್ಪ ಪೋದು ಪೋದು ಪೆತ್ತಾಗ್ಲೇ ಅಂಕಲ ಮಾತ್ಮೆ ಅಲ್ಪರ ಬಿದಾಡ್ತಾರೆ ಆದ ನನ್ನ ವಾಕಾರನಾಗಲ ಪೆತ್ತಾಣಿತೆ ಅನ್ನೋದು ಕಡಪು ಯಾನಂಜಿ ಪನ್ನೋಟ ಇತ ಈತಿ ಅನ್ನು ಪಾತೇರಿಯ ತಾವು ಇಂಕೊಂಜಿ ಬೇಜಾರು ದಾದ ಗೊತ್ತುಂಡ ಬಾಯಿ ಬರಂಜಿ ನನ್ನ ಪೆತ್ತ ಕೊಂಜಿ ಜನಲೆ ತಂದು ಬತ್ತಿ ನನ್ನ ಮಗಳ ಕೊಂಜಿ ಯಾಪಾರ್ದು ಪತ್ತ ಬಾರಯ ಒಂಜಿ ಆನಲಾರ್ದು ನಿನ್ನ ಸನ್ನಿ ಮೀರ ನಿನ್ನ ಮುಸುಟು ಪೆತ್ತ ದೊಂಕರೆ ಒಂಜಿ ಆನಲೆ ತಂದು ಬರ ನಿಕ್ಕ ಇತ್ತ ಇಲ್ಲೊಕ್ಕೆಲ್ಲ ಏ ಪಡ್ದಿಂಚಿ ಕಾಕಾಜಿ ಕೊರ್ತು ಇನ್ನು ಇಲ್ಲೊಕ್ಕೆಲ್ಲ ಇನ್ನು ಓ ಬೇರೆ ಇದೆಲ್ಲ ಮೇರೆ ಪೆತ್ತಾಗೇನಾ ಆರು ಪೆತ್ತಾಗ ಅಯ್ಯೋ ಪೆತ್ತ ತುಯ್ಯರ ಬತ್ತಿನತ್ತು ಎಂಕ್ ಎಲ್ಲೋರ್ದಿ ಅಭಿಮಾನ ಅಂದು ಮೈಸಾಸುರೆ ವಾಡ್ನಾರ ಅಯ್ಯೋ ಮೇರೆ ಓ ಮೇಲ ಹೋಯ್ತು ಓ ಮೇಲಾಡಿ ಆರು ಇತ್ತ ಈಯೋಡು ಸಸಿ ಇತ್ಲುಡುಳ್ಳೇರು ಐದು ಮೈಸಾಸುರೆ ಮೇರ್ನಾನ ಅತ್ತು ಇನ್ನು ಆಟ ಉಂಡು ನಿಕ್ಲೇಗೆ ಇಜ್ಜಿ ಇನ್ನಿಜ್ಜ ರಜಾನ ಇಜ್ಜಿ ರಜೆ ಇಲ್ಲ ಇಜ್ಜಿ ಬಕ್ಕ ಉಂಡು ಬಾರುಂಡು ಬಾರ ಒಂಜಿ ಮುಲ್ಪ ಒಂಜಿ ಕೆರ್ದು ಬಾರುಂಡು ಇತ್ತ ಮುಲ್ಪದ ಒಂಜಿ ಮಹೇಶನ್ ಕೆರ್ದು ಗೋಪೈತೆ ಒಂಚೂರು ಹೆಚ್ಚಿನ ಮೈಸಾಸುರನ ಮೀಸದಿ ಓದಿನ ಆರು ಎಂಕು ಒಂದು ಪೇರು ಕೂಡ ಮೈಸಾಸುರ ಅತ್ತು ಈರ್ನ ಪೆತ್ತನ್ನು ತುಯ್ಯರ ಮತ್ತಿನತ್ತ ಎಕ್ ಎಕ್ಕಡೆ ಸೀರಿಯಸ್ ಅದಾರ ಯಾವುದು ಮೈಸ್ ಕುತ್ತಿಯಾದ ಮೈಸಾಸುರ ಸೀರಿಯಸ್ ಅದಾರಿಗೆ ಸೀರಿಯಸ್ ಮೀಸೆಡಾದ ಮೀಸೆ ದೀದೆ ಸೀರಿಯಸ್ ಮೀಸೆ ದೀಪಕ್ಕ ಸೀರಿಯಸ್ ಆಪುಡು ಮಂಡ್ಯ ಸಮಾಜ ಅನ್ನ ಈರೆ ಸಂಗತಿ ಅಲ್ಪಲೆ ಆ ಜನ ತೋರುಂಡು ಈರು ಸಾಪುರಲ್ಲರ್ತ ಅರ್ನ ಕೆಬಿತ್ತೊಲೆ ಅವರ ಪೋದು ತಾಯ್ತ ಅಡಿತ್ತದ ಪೂರ ಬಲೆ ಒಂಚೂರು ಬುಕೈ ವಾನಮನದ ಕೆಬಿ ಮಾರೆ ಅವು ಒಂಜಿ ರಡ್ಡು ಸರ್ತಿ ಕೇನು ಜಂತು ತಲಂಜಿ ನೂದು ನೂತ ಪತ್ತು ವರ್ಷ ಬದುಕಿನ ಪರಬೇರೆಗೆ ಸಮೇತ ಮೂಜನೇ ಸರ್ತಿ ಅಲ್ಲ ಕೇಂಡು ನೆಕ್ಕು ಪತ್ತನೇ ಸರ್ತಿಲ್ಲ ಕೇನು ಅವು ದಾನೆ ಅವು ಕರ್ನಾಲೆ ಉಡಾಯಿನಿ ಓಲ್ ಉಲಾಯಿ ಉಲಾಯ ಉಲಾಯಿ ಬಿಡೋದನ್ನ ಉಲಾಯತ್ತೆ ಉಲಾಯಿಸು ಒರ್ನೆ ಪಿದಾಯಿ ದಕ್ಕಿನಿ ಹೆಚ್ಚಿನ ಪಾತ್ರನ್ನು ಮಾರ ಕೈ ಕಾಲು ಪುಡಾಯಿದೆ ಕೆಬಿತ್ತಲ್ಪ ಬಿಡೋದಿನ ಕೆಬಿತ್ತಲ್ಪ ಅಲ್ಲ ಅವಲೋಜಿ ಕರ್ನಾಲ್ ಉಂಡ ಅಲ್ಲ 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 ಪರ್ಪುಲ್ನ ತೋಟ ಬೈನಿತ್ತೆ ಪರ್ಪುಲ್ನ ತೋಟ ಹೋಗ್ನಲ್ಲ ಯಾರು ಇರ್ನ ಎನ್ನ ಪೆತ್ತ ಪೆತ್ತ ಅಲ್ಲ ಆರು ಪೆತ್ತ ನಿಂಚು ಬರ್ಪುಜಿ ಪೆತ್ತಾರ್ಥ ಜಪ್ಪುಣ್ಣೆ ಇಜ್ಜಾಜನ ಪೆತ್ತ ಈರ್ನ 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 ಬರ್ಪಾನೆ ಎಂಕ ಪೊಣ್ಣು ಆಪುನ ಅಂದ ತೋಚ ಬಂಗಾರಂದೆ ಆತು ಪುರುಲ್ದ ಬಣ್ಣು ಈ ಮಗಲೆಂತಲ್ಲ ನಿಕ ಅಮ್ಮಿದೆ ಕಜ್ಪು ಅವು ಅಮ್ಮೆ ಸೈ ಅಂತೆ ಅಮ್ಮೆ ಬೊರ್ಚಂದು ಮಗಲ್ ಬಣ್ಣಗ ಪೆತ್ತ ಅನ್ಕೊಂಡ ತಗೋರ್ ಈ ಜಂತದ ನಿಗುಲ್ ನಿಗುಲ್ ತೀರ್ನ ಈರ್ನ ಈರ್ನ ಎನ್ನ ಮಗಳೇನು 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 ತುಯ್ಯರ ಬತ್ತೀನಿ ಸೈತ್ವಾರ ಹಾಡ ಕೇರ್ದಾನ ಓಲು ಮರಣ ಪತ್ರ ಒಲ್ದಿಕೊಂಡು ಸ್ಮರಣಿಕೆ ಮೂಲ್ ಮನ್ ಪೂಜೆ ರವು ಹಂಚಿ ಓಡು ಮರತ ವೇಲದರ್ ನಾಲ್ಕು ಮಗ ಕೆರ್ನಿದೆ ಮಗಳೇನು ತುಯ್ಯರ ಬತ್ತೀನಿ ನಿತ್ತೆನ್ನ ಮಗ್ ನಿಕ್ಕೆ ಅಕ್ಕಡೆ ಬನ್ನಿಯಾರೆ ಸನ್ಯಾ ಮಾರೆ ಆ ಈತ್ನೆಟ ಪಾಪಾರೇನಿ ಬೇಜಾರ್ ಅನ್ಪಚ್ಚಿ ಏನ ಈರೇನು ಮೈಸಾಸಿರ ಸೀರಿಯಸ್ ಸರಿ ನಿಗಂಟು ಬಂತು ಒಂಜಿ ಮದ್ಮೆ ಆಪುನ ಎಂಚಿನ ಬೋಂಡಲ ಆಪೆ ಅಂತ ತೊಂದರೆ ಆರ್ ಕೋಪೆ ಅವನೊಂದಿಲ್ಲಿ ಕೋಪೆ ಆಪೆ ಆಪೆ ಹೊನ್ನಾನತ್ತು ಬಲ್ಲೆ ಕುಲ್ಲಿ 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 ಇತ್ತಂಡಲ ಒಂಜಿ ಆ ಜಾಗೆಗೆ ಎತ್ತುರ್ನತ ಕುಲ್ಲಿ